ಸಾಕಿದ ಅಪ್ಪ ಅಮ್ಮ ನೇಣಿನ ಕುಣಿಕೆಗೆ ಬೀಳೋ ಹಾಗೆ ನೀವು ಮಾಡಬೇಡ್ರಿ. ಜೋಕುಲ ಮಲ್ಪನಂಚಿನ ಬೇಲೆಡು ಅಪ್ಪ ಅಮ್ಮಗ ಅವಮಾನ ಅದು ಅಕಲ್ಬೋದು ಜೋಕುಲ್ನ ಪುದರಡ ಆತ್ಮಹತ್ಯೆ ಮಲ್ಪನಂಚಿನ ಬೇಲೆ ಇಲ್ಲದ ಜೋಕುಲ್ನ ಮಲ್ಪೆರಬಲ್ಲಿ. ಸಾಕಿದ ಅಪ್ಪ ಅಮ್ಮ ನೇಣಿನ ಕುಣಿಕೆಗೆ ಬೀಳೋ ಹಾಗೆ ನೀವು ಮಾಡಬೇಡ್ರಿ. ಪರದೇಶಿ ಸಂಸ್ಕೃತಿಯ ತರಬೇಡ್ರಿ. ನಮ್ಮ ಪವಿತ್ರ ಸಂಸ್ಕೃತಿಯ ಮರಿಬೇಡ್ರಿ. ಮೈಗೊಪ್ಪ ಉಡುಪು ತೊಟ್ಟು ಮನಸ್ಸಿಗೊಪ್ಪ ಮಾತನಾಡಿ. ಮೈಗೊಪ್ಪ ಉಡುಪು ಬಂಡ ಮ್ಯಾಚಿಂಗ್ ಡ್ರೆಸ್ ನಮಗಿರುತ್ತೇನೆ ಹತ್ತು ಇಲ್ಲಾಳಿ ಪುಣಗ ವಾ ಡ್ರೆಸ್ ಪಾಡೋಡು, ಅಂಗಡಿಗೆ ಪೋಣಗ ವಾ ಡ್ರೆಸ್ ಪಾಡೋಡು, ದೇವಸ್ಥಾನಕ್ಕೆ ಪೋಣಗ ವಾ ಡ್ರೆಸ್ ಪಾಡೋಡು. ಎಂಕಿ ಏತ್ ಪ್ರಾಯ ಆತಂಡು ಈ ಪ್ರಾಯೋಡೇನ ಈ ಡ್ರೆಸ್ ಪಾಡೊಂದು ಮಾರ್ಗೋಡೆ ನಡತ್ತೊಂದು ಪೋಣುಂದ ಅಂಡ ಏನನ ತೂಪುಣಾಗಿ ಎನ್ನ ಮಿತ್ತು ಗೌರವ ಬರುವ ಹತ್ತು ಫೋನ್ ನಂಬರ್ ದಕ್ಕು ಏನಂದು ಸುರೂಕು ಡ್ರೆಸ್ ದೆತ್ತು ಕೊರ್ಪುಣ ಅಪ್ಪ ಅಮ್ಮ ಗೊತ್ತಿಪ್ಪೋಡು ಬೊಕ ಜೋಕ್ಲೆ ಗೊತ್ತಿಪ್ಪೋಡು ಬೊಕ ಪೊಕಾಡೆ ಆಣುಲೆಗೆ ದೂರು ಪಾಡ್ದು ಅವು ಅದು ನಿಮ್ಮ ದೃಷ್ಟಿ ತಪ್ಪು, ನಿಮ್ಮ ದೃಷ್ಟಿ ಸರಿ ಇಲ್ಲ, ದೃಷ್ಟಿ ಸರಿ ಇದ್ದಿಲ್ಲ ಕಣ್ಣದ ಡಾಕ್ಟರ್ ಉಳ್ಳೇ ನಮ ಸರಿ ಇಲ್ಲ ನಂದು ಸುರು ಕುದು ಬಾಕಿದಕ್ಲೆಗೆ ನಮ್ಮ ದೃಷ್ಟಿದ ಬಗ್ಗೆ ಪಂಡದ ಪ್ರಯೋಜನ ಜೈಗ ಮೈಗೊಪ್ಪ ಉಡುಪು ತೊಟ್ಟು ಮನಸ್ಸಿಗೊಪ್ಪ ಮಾತನಾಡಿ. ಮನಸ್ಸಿಗೆ ಆ ಅಪ್ಪ ಮಗ ಹಿತ ಅಪ್ಪಲೆಕ್ಕ ಪಾತಿರ್ಲೆ ಕೊಂಜಿ ಗೊತ್ತು ತನಕ ಪ್ರೀತಿಯ ಬಲೆಗೆ ಬೀಳ್ಬೇಡ್ರಿ. ಇನ್ನು ಕೆಲವು ಹೈಸ್ಕೂಲ್ ಕಾಲೇಜಿಗೆ ಪೋಣಂದಾಂಡ ಬಾಯ್ ಫ್ರೆಂಡ್ ಗರ್ಲ್ ಫ್ರೆಂಡ್ ಇಜ್ಜಿಂಡ ನರಮಣಿಯೇ ಪ್ರಯೋಜನ ಇಜ್ಜಿ ಆಧಾರ್ ಕಾರ್ಡ್ ಇಜ್ಜಿನ್ಲ ಐನು ಬೊಕ ಲಿಂಕ್ ಮಲ್ಪುಗ ಅಂದೇನೊಂಜಿ ಸುರೂಕ್ ಲಿಂಕ್ ಮಲ್ಪುಗ ಹೊಂಡೋಣ ಪರಿಸ್ಥಿತಿ. ಅದಕ್ಕೋಸ್ಕರ ಖಂಡಿತ ಫ್ರೆಂಡ್ಶಿಪ್ ಬೋರ್ಡಪ್ಪ. ಫ್ರೆಂಡ್ಶಿಪ್ ಇಜ್ಜಂದೆ ಸಾಧ್ಯ ಇಜ್ಜಿ ಅವು ಬೋರ್ಡ್ ನರಮಾನ್ಯನ ಅವಶ್ಯಕತೆ. ಅಂಡ್ ಫ್ರೆಂಡ್ ಪಣ್ಪುಣ ಶಬ್ದ ಒಂಜಿ ಎಂಡ್ ಪಣ್ಪುಣ ಶಬ್ದ ಉಂಡತ್ತ ಐತ ಬಗ್ಗೆ ನಮ್ಮ ಭಾರಿ ಜಾಗ್ರತೆ ಮತ್ತು ನೋಡು. ಎಲ್ಲ ನಮ್ಮ ಜೋಕಲ್ನ ಫ್ರೆಂಡೇ ಅಕಲ್ನ ಜೀವನದ ಎಂಡ್ಗೆ ಕಾರಣ ಒಂದುಲ್ಲೆ ಅಂಡ ಆ ಫ್ರೆಂಡ್ಶಿಪ್ ಹಿಡಿದು ಪಿದಾಯಿ ತರ್ಪ ಕೊಣತದು ಫ್ಯಾಮಿಲಿ ಸ್ಪೆಲ್ಲಿಂಗ್ ಕಲ್ಪಾವಡು FAMILY ಫಾದರ್ ಅಂಡ್ ಮದರ್ ಐ ಲವ್ ಯು, ಫಾದರ್ ಅಂಡ್ ಮದರ್ ಐ ಲಿವ್ ವಿತ್ ಯು. ಇದು ನಮ್ಮ ಫ್ಯಾಮಿಲಿ ಆದವರಿಯೋಡು ಬಂದುಲೆ ಆತನಗ ಮಾತ್ರ ನಂಗೆ ಇಂದು ವಾ ಅಪ್ಪ ಮಗ ಆಸೆ ಪೂಜೆ ಬಣ್ಲೆ ಎನ್ನ ಮಗೆ ಅವಡು ಎನ್ನ ಮಗಲ ಅವಡು ಪ್ರಾಯೋಗ ಬತ್ತ ನಡೆದ ಬಕ್ಕ ಒಂಜಿ ಎಡ್ಡೆ ಆಣನ ತೂದು 100 ಜನಕ್ಕೆ ಕಾಕಾಜಿ ಪಟ್ಟದ ಮದ್ಮೆ ಮಲ್ಪೋಡು ಬಣ್ಪಣಂಚಿನ ಆಸೆ ವಾ ಅಪ್ಪ ಮಗೆ ಪೂಜೆ ಆಲೋಚನೆ ಮಲ್ಪುಲಿ ಐಕ್ ನಮ್ಮಂಚಿನ ಹಳ್ಳಿ ಪ್ರದೇಶಡು ಒಂಜಿ ಪೊಣ್ಣು ಬಾಳೆ ಪುಟ್ಟಣ ದಾಂಡ ವರ್ಷಕ್ಕೂ ಬರ್ತ್ಡೇ ದಾನಿ ಸಾಲ ಮಲ್ತದಾಂಡ್ಲ ಒಂಜಿ ಪವನ ಬಂಗಾರ ಮಲ್ಪ ಬಿರ್ದಾಯಿ ಇರುವ ವರ್ಷ ನನಗೆ ಇರುವ ಪವನ ಬಂಗಾರ ಹಾಕೊಂಡು ಬೊಕ ಎನ್ನ ಮಗಳಿಗೆ ಒಂಜಿ ಎಡ್ಡೆ ಪೊದು ಬತ್ತಂಡ ಆಲೆಗೊಂಜಿ ಮದ್ಮೆ ಮಲ್ತ ಕೊರಡು ಒಂದು ಇರುವ ವರ್ಷೋಡು ದಿಂಚಿ ಕಾತೊಂದಿಪ್ಪೇರು ಆ ಬಂಗಾರನ್ಲ ನಮ್ಮ ದುಂಬುಣಾಣಿ ನಿದ್ರದ ಮಾತ್ರೆ ಪಾಡ್ದು ಪಾತೊಂದು ಬಳಿಪ್ಪು ಅಣೆ ದೇವರೇ ನಮ್ಮ ಅವಸ್ಥೆ ಓಡೆ ಮುಟ್ಟ ಎತ್ತುಂಡು ಒರಿ ಜಾತಿದಾಯೆ ಪ್ರಾಮಾಣಿಕವಾದ ಬೆನ್ಪುಣಾಯೆ ಎಡ್ಡೆ ಬೆಣೊಂದುಲ್ಲೆ ಆಯ ಬತ್ತದ ಮದ್ಮ್ಯಾಪಣ ಅಂದ ಕೇಂಡ ಏನಿತ್ತಾ ಪೂಜಿ ಎಂಕಂಚಿನ ಯಾವಡು ಎಂಕಿಂಚಿನ ಯಾವಡು ನಂಗೆ ಫೇಸ್ಬುಕ್ ದ ಕಳ್ವೇಲ ಆಲೋಚನೆ ಮಲ್ತ ನೋಡು ನಮ್ಮ ಐಕೋಸ್ಕರ ಅಪ್ಪ ಅಮ್ಮಗೊಂಜಿ ವಿವಾಹ ಮಲ್ತ ಕೊರ್ಪುಣಂಚಿನ ಆ ಒಂಜಿ ಇಂದುಲ ದಾಯೆ ನಂಕ ತಿಕ್ಕೊಂದಿಜ್ಜಿ ಐಕ್ ಪ್ರೀತಿಯ ಬಲಗೆ ಪ್ರೀತಿ ತುಂಬು ಇಜ್ಜಾಂಡ ಮುಳ್ಳುಳ್ಳೆ ರೀತಿ ಅಕಲ ಕೇಳಲೆಗೆ ಇತ್ತಂಡು ಪ್ರೀತಿ ಮದಿಮೆ ಸಂಸಾರ ಅಡೆಗೆ ಕೋಡಿ ಎತ್ತೊಂದು ಇತ್ತಂಡವು ಇತ್ತೆ ಪಾತ್ರನ ಕೇಳಲೆಗೆ ನಿಖಿಲ್ ಪ್ರೀತಿದ ಬಗ್ಗೆ ಇತ್ತೆ ಅಯತ್ತಿಗೆ ಬೇತೆಗೆ ವಾಟ್ಸಪ್ ದ DP ತುಲ ಬೇತೆ ಅತ್ತೆ ಆಯ ಫಸ್ಟ್ ಸೆಮಿಸ್ಟರ್ ಮಾತ್ರಗೆ ಸೆಕೆಂಡ್ ಬೇತೆಗೆ ಎಂದಿಗೆ ಪಂಡರ್ತ ಬುಜ ಸೆಕೆಂಡ್ ಬೇತೆ ಫೈನಲ್ಗೆ ಬೇತೆ ಅವು ಬೇತೆ ಒಂದು ಫೈನಲ್ ಇಯರ್ ಗಾಣಗ ಆಂಡೇತು ಜನ ನೇನು ನಮ್ಮ ಪ್ರೀತಿಯಿಂದ ಲೆಪ್ಪೋಲಿಯ ಅಂದು ನಿಖಲೇ ಆಲೋಚನೆ ಮಲ್ಪಲೆ ನೇನು ಪ್ರೀತಿಯಿಂದ ಲೆಪ್ಪೋಲಿಯ ಆ ಪ್ರೀತಿಗೆ ಒಂಜಿ ದಿನ ಉಂಡು ಮರ್ರವು ಫೆಬ್ರವರಿ ಇರೆ ನಿಂಪಿಜ್ಜ ಮರತ್ತಿಂದು 14 ಎಂಬೇರು ಇಂಚಿಪ ಮದ್ಮೆ 14 ಫೆಬ್ರವರಿ 14 ಗಮ್ಮತ್ತು ತಿನ್ಪಾಯಿಗೆ ಒಂಜಿ ಪೊಣ್ಣಾಗ ತಿನ್ನೋ ಐಸ್ ಕ್ರೀಮ್ ಪಾರ್ಲರ್ ಬುಡ 2-3 ಸಾರ ಬಿಲ್ಲಾಂಡ್ ತಿನ್ಪಾದ ಬಣ್ಣಾಗ ಕ್ರ್ಯಾಕ್ ಜಾಕ್ ಬಿಸ್ಕೆಟ್ ತಿನ್ನೋದು ಬರ್ತೀರ 2 ಜನ ನಾಯಿ ಬರ್ತದೆ ನಾಯಿಗೆ 2 ಬಿಸ್ಕೆಟ್ ಪಾಡಿ ನೆಕ್ಸ್ಟ್ ಇಯರ್ ಫೆಬ್ರವರಿ 14 ಪಣ್ಪುಣೆಗೆ ದಯಾಕಾರಿ ವರ್ಷ ಫೆಬ್ರವರಿ 14 ಕಾಲೆಗೆ ಗಮ್ಮತ್ತು ತಿನ್ಪಾದು ಬಣ್ಣಾಗ ಒಂಜಿ ನಾಯಿ ಇತ್ತುಂಡು ಆ ನಾಯಿಗೆ 2 ಬಿಸ್ಕೆಟ್ ಪಾಡಿಯ ಪುಣ್ಯಾತ್ಮ ಆ ನಾಯಿ ಇನಿಯನ ತುಂಡಲ ಬೀಲಾಡ ಉಂಡು ಆಳು ಓಡೆ ಪೋಯಲ್ಲ ದೇವಿರೇ ಅದು ನೇನು ಪ್ರೀತಿಯಿಂದ ಲೆಪ್ಪೊಲಿಯ ನಾವು ಪ್ರೀತಿ ಪಣ್ಪುಣಂಚಿನ ವಿಷಯ ಅಪ್ಪ ಅಮ್ಮನ ಕಣನೀರು ಪಾಡ್ಪಾಡನಂಚಿನ ವಿಷಯನ ಅತ್ತ ಆತ್ಮಹತ್ಯೆಡು ಮುಕ್ತಾಯ ಅವಡನಂಚಿನ ವಿಷಯನ ತರುಣಿ ನಾಪತ್ತೆ 2 ದಿನ ಕರೆದು ಎದುರು ಮನೆಯವನು ನಾಪತ್ತೆ 3 ದಿನ ಕರೆದು ಪ್ರಿಯಕರನೊಂದಿಗೆ ಪತ್ತೆ 4ನೇ ದಿನಕ್ಕೂ ಅಂಬಾಡೆ ಮರಕ್ಕೆ ಜೋಡಿ ಆತ್ಮಹತ್ಯೆ ಮುಗಿಂದ ಈಜಿನ ಟಿವಿ ಚಾನಲ್ ಎದುರು ಅವರು ಹೊಡಿತಾರೆ ಇವರು ಹೊಡಿತಾರೆ ಅಂತ ನಿಮ್ಮ ಹತ್ರ ಬಂದದ್ದು
ಜೀವನ ಹಾಳಾಯರ ಬಲ್ಲಿ ಐಕ್ ವಿವಾಹ ಐಕ್ ಮಂತ್ರ ಪಂಪಣೆವೆ ಇತ್ತೆ 1,000 ಮದಿ ಮೇಡು 300 ಡೈವರ್ಸ್ ಒಂದೊಂದಿಗೆ ಪ್ರತಿ ತಿಂಗಳಿಗೂ ಆಲೋಚನೆ ಮಲ್ಪಲೆ ಅಪಗ ಮದುಮೇನೆ ಫೇಸ್ಬುಕ್ಗ ಹತ್ತು ಪಾಸ್ಬುಕ್ಗ ಆಲೋಚನೆ ಮಲ್ಪೋಡು ನಮ್ಮ ಐಕೋಸ್ಕರ ಒಂಜಿ 40 ವರ್ಷಕ್ಕೂ ದುಂಬು ಇಲ್ಲದ ಹಿರಿಯರ ಎರಡ ಕುಲ್ಲೊಂದಿತ್ತೆರ್ನ ಪೋತು ಕೇನ್ಲೆಗೆ ಮಗೆ ಓಡೆ ಪೋತೆ ಕರೆಕ್ಟ್ ಪಣದಿತ್ತಾರೆ ಮಗೆ ಇಂಚಿನಡೆ ಪೋತೆ ಈತು ಪೊರತುಗು ಬರ್ಪೇನ್ ಇತ್ತೆ ಪೋತು ಕೇನ್ಲೆಗೆ ಮಗೆ ಓಡೆ ಪೋತೆ ಪೋತೆ ಆತಿ ಮಗಲ್ ಓಡೆ ಪೋತಲ್ ಬರ್ಪಳ ಮೈಯರಿಗೂ ಇಲ್ಲಡೆಗೆ ಬರ್ಪಳ ಅತ್ತು ನಾನು ಪ್ರಿಯಕರಣೊಂದಿಗೆ ಚೆನ್ನಾಗಿದ್ದೇನೆ ಹಾಯಾಗಿದ್ದೇನೆ ಎಂದು ಪಣ್ಪಳ ಅತ್ತು ಮುಸ್ಕುಬಾಡೊಂದು ಟಿವಿಡೆ ಬತ್ತು ಕುಳ್ಳೋಣ್ಬಳ ಐಕ ಮಾಂಗಲ್ಯ ಕಟನಗ ಭಟ್ರು ಮಂತ್ರ ಬರ್ಪಣೆಂಚಿನ ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಹೇತುನಾ ಕಂಠೆ ಬದ್ನಾಮಿ ಶುಭಗೆ ತ್ವಂ ಜೀವ ಶರದಾಂ ಶತಂ ಯಾನಿಕ್ಕ ಮಾಂಗಲ್ಯ ಕಟ್ಟೊಂದುಲೆದಾಯ ಡೈವರ್ಸ್ ಕೊರ್ರತ್ತು ಮಮ ಜೀವನ ಹೇತುನಾಂ ಯಾನ ಜೀವೊಳ್ಳೆ ಪಂಪಣಕ್ಕೆ ಸಾಕ್ಷಿ ಅದು ಕಟ್ಟೊಂದುಲ್ಲೆ ಕಂಠೆ ಬದ್ನಾಮಿ ಶುಭಗೆ ನಿನ್ನ ಕೆಕ್ಕಿಳ್ಳವು ಶೋಭಿಸ ಒಂದಿಪ್ಪೊಡತ್ತಂದೆ ಸೊಸೈಟಿದ ಅಡಾವುದಿ ಇಪ್ಪುಣೆತ್ತೈನೆ ಕಂಠೆ ಬದ್ನಾಮಿ ಶುಭಗೆ ತ್ವಂ ಜೀವ ಶರದಾಂ ಶತಂ ನಮ್ಮ 2 ಜನ 100 ವರ್ಷ ಬದುಕುಗ ಅಂದ್ ಕಟ್ಟುನೆ ಕೆಲವದಗಳಿಗೆ ಆ ಮಂತ್ರಕ್ಕೆ ಏನಾಗ ಮಾಂಗಲ್ಯ ಕಂತುನೆ ದಾಣೆ ನನ್ನ ಜೀವನ ಈತೇನ ಬೊಕ ಡೈವರ್ಸ ಒಂದೇದಾಯ್ತಾ ಅದು ದುಂಬೋರಿ ಅಂಚನೆ ಮದ್ಮೇನ ಸುರುಕು ಬಡಿದಿರ ಕೇಂಡೆಗೆ இந்த மாதிரி சத்திய பண்ணி அந்த கோபமல் புச்சி நிக்கு மத்மேக தும்பு ஏத்து பாய் ஃப்ரெண்ட் ಇತ್ತೀರಿ ಪಣ್ಣಲ ಬಡಿದಿರ ಪಕ್ಕಲ ಕೊಂದು ನೀ ಕವರ್ ಬತ್ತೊಂದು ಬತ್ತಲ್ಲ ಒಂಜಿ ಬಾಯ್ ಫ್ರೆಂಡ್ಗೆ ಒಂಜಿ ಅರಿನೆಟ್ಟು ಈರೇ ಗೆನ್ ಪುಲೆ ಬಂಡ ಕಂಡ ನೀ ಕವರ್ ತೊಂಡಿ ಕವರ್ ಕೊಡ್ತಿ ಐನರಿ ಐನೇ ನಯನ ಮಲ್ಲ ಸಂಗತಿ ಅತ್ತ ಐನು ಒಂದು ಕವರ್ಡ್ 200 ರೂಪಾಯಿ ಎಂಚಿನ ಗೆಂಡೆಗೆ ಅವು 4 ಕಿಲಾರಿ ಮಾರಿಯ ಮುರಾಣಿ ಬಂಡ ಆಂಡೇತಿ ಜನ ಬೊಕ್ಕ ವಿಚ್ಛೇದನ ಅಂದೆ ಕುಳ್ಳುವ ಐಕ ದುಂಬುದ ಕಾಲಡು ಪೊಣ್ಣು ಒಚ್ಚದು ಕೊರ್ಪಣ ಒಂಜಿ ಸಂಪ್ರದಾಯ ಇತ್ತೆಲ್ಲ ಉಂಟು ಕೆಲವು ಕೊಟ್ಟು ಎಂಚಿನ ಎನ್ನ ಮನೆಯಂಗಳದಿ ಬೆಳೆದೊಂದು ಹೂವನ್ನು ನಿಮಗೆ ಕೊಡ್ತಾ ಇದ್ದೇವೆ ಭಾರಿ ಜಾಗೃತಿ ನಮ್ಮ ಸಾಂಕದ ಪೊಣ್ಣನು ತುಲಬಾಲೆ ಮಾಮಿ ಮರ ಅಪ್ಪೆ ಮಾಮಿನ ಪೂರ ಪೊರ್ಲುಡೆ ತೂವೊಂಡ್ಲ ಸಮ್ಮಲೆನ ಪೊರ್ಲುಡೆ ತೂವೊಂಡ್ಲ ಆ ಇಲ್ಲು ಬೆಳಗಾಲ ಪಂಡದು ಕಡಪುಡೊಂದು ಕೊರೊಂದು ಇತ್ತೇರು ಇತ್ತೆ ಪೋಣ ಕಡೆ ಉಂಟೇರು ಆಯ್ಜಿಂಡ ಬಳ ನಿಕ್ಕದಳ ಕಮ್ಮಿಜ್ಜಿ ಮುಳು ಸರಿ ಅರ್ಧ ನಿನ್ನ ಬುದ ಅರ್ದಿತ್ತೆ ಬಳ್ಳ ಅಕ್ಳು ಬಣ್ಣಗ ಆಯಣ ಮಾತ್ರ ಮೆಕ್ಳು ಮಾತ್ರ ಬತ್ತೆರಂಡಾವೆ ಆಯಣ್ಲ ಹೋಯ್ತು ಒಂದು ಅರ್ಪೇರು ಪುಣ್ಯಾತ್ ಆಯಣ ಅಪ್ಪ ಅಮ್ಮಗ ದೇವರೇ ಗತ್ತೆ ಇಂಚಿನ ಫ್ಯಾಮಿಲಿ ನಮ್ಮ ಆಯರ ಬಲ್ಲಿ ಐಕೋಸ್ಕರ ನಮ್ಮ ಕೌಟುಂಬಿಕ ಬಾಂಧವ್ಯ ಪಂಪಣಂಚಿನ 2 ಕಲ್ಪೊಡು ನಮ್ಮ ವಾ ಯೂನಿವರ್ಸಿಟಿ ಲೈನ್ ಕಲ್ಪಾವುಜಿ ವಾ ಶಾಲೆದ ಟೆಕ್ಸ್ಟ್ ಬುಕ್ ಇಡ್ಲಜ್ಜಿ 7 ಲಕ್ಷದ ಕಾರ್ಡ್ ನಮ ದಿಬ್ಬಣ ಪೋತ 7,000 ಜನ ಒಣಸುಗಿತ್ತೇರು 7 ಜನ ವಿಡಿಯೋದ ಕಲಿತ್ತೇರು ಪಣ್ಪುಣ ಮುಖ್ಯತ್ತು